ಮಾತೇರಿಗ್ಲ ಜೆಂಜಿದ ಸುಕ್ಕ ತೋಜಲೆ ಪಂತೇರು ಜೆಂಜಿ ಕನದೆ ಯಾನೊಂತೆ ಫ್ರೆಶ್ ಅವು ಇತ್ತೆ ಎಂಚಕ ಕ್ಲೀನ್ ಮಲ್ಪುನು ಅಂತ ಪನ್ಪೆ. ಐಕ್ ಫಸ್ಟಿಗೆ ನೀರು ಪಾಡೋಣ ಮೀನು ಬೊಡ್ಚಿ ನಮ್ಮ ದೆಕ್ಕಂಡಲ ಆಪುಂಡು, ಇಂಚ ಹೊರ ಕ್ಲೀನ್ ಮಲ್ತೊಂಡಲ ಆಪುಂಡು. ಅವು ಫಸ್ಟಿಗೆ ಒಂಚೂರು ಇಂಚ ಕ್ಲೀನ್ ಮಲ್ತೊನ್ಲಿ, ಇಂಚ ವಾಶ್ ಬೇಸಿನ್ ಮತ್ತೆ ಕ್ಲೀನ್ ಮಲ್ತದು. ಹೊರ ದೆಕ್ಕೊಂಡ್ಲಿ ಐಟ್ ಪೊಯ್ಯ ಮತ್ತೆ ಉಪ್ಪುಂಡು. ಒಂಜಿ ಕ್ಲೀನ್ ಮಲ್ತು ತೋಜವೆ ಬೊಕ್ಕ ಪೂರ ಕ್ಲೀನ್ ಮಲ್ಪುಗ. ಒಂದೇನು ಗೆತ್ತದೀಲೆ ಬರಿಟ್ ಒಂದು ಈತ್ ಕಲೆ ಓಡು. ಒಂದೇನು ಇಂಚ ಲಕ್ಕ ಓಡು ಅಂತ ಕೈ ಮತ್ತ ಜಾಗ್ರತೆ ಸುರು ಮಲ್ಪುನಗಲೆಗೆ ಜನ ಮಲ್ತೆ ಕಾನಲೆ ನಿಗಲೆಗೆ ಆಯಿ ಜಿಡ ಜನ ಇರೆಗ್ಲ ಮಲ್ಪರೆಗ್ ಆಪು ಜಿಡ ಅಗಲೆಗ. ಒಂದು ಮತ ಕಲೆ ನೋಡು ಅಲೆ ಇಂಚಿನ ಪೂರ ಒಂದು ಕ್ಲೀನ್ ಮಲ್ತೊಂಡೆ ಒಂದು ಮತ ಕಲೆ ಓಡು. ಅವಾಗ ಉಂದುಲ ಕಲೆಪೇರು ಕೆಲವೇರು ದೀಪೇರು ಅವು ಬೊಡ್ಚ ಇಟ್ಟು ಕೆಸರು ಕೆಸರು ಇಪ್ಪುಂಡು. ಕೆಲವರಿಗೆ ಜೆಂಜಿ ದಿಂಡ ಪೂಜಿ ಪೂರ ಎಲರ್ಜಿ ಆಪುಂಡು. ಅವು ಒಂದು ಕಲೆ ಓಡು ಆಯ್ತ ಒಂಜಿ ಇಂಚ ಪಾಟ್ ಉಪ್ಪುಂಡು ಅವೆ ಲಕ್ಕದ ಕಲೆ ಓಡು. ಒಂದು ಕಾರ್ಲ ಗೆಪ್ಪುನಾಂಡ ದೆಪ್ಪೋಲಿ ಬೊಕ ರಡ್ಡ್ ಭಾಗ ಮಲ್ಪೋಲಿ ಯಾನಿತೆ. ಬೊಕ ಒಂದು ಕಾರನ್ನು ಒಂಚೂರು ಗುದ್ದೋ ನೋಡು. ಒಂದು ಈತೆ ಈ ಕಾರದ ಕೊಡಿನ ಒಂಚೂರು ಗುದ್ದೋನ್ಲಿ they ಪಣ್ಣಾಗ ಈಗಲಿಗ ಅವು ಕಂತುಂಡು. ಬೊಕ್ಕ ಇಲ್ಲಾಡ್ ಮಲ್ಪುನ ಪಣ್ಣ ಮಸ್ತ್ ಗುದ್ದೋನು ಚೈತ ನೀರು ಪೋಪುಂಡು ಉಲಾಯ್ದ ರಸ ಪೋರೆ ಬಲ್ಲಿ ತುಲೆ. ಒಂದು ಕಲೆ ಉಡು ಬೊಕ್ಕ ಒಂದೇನು ಇಂಚ ತುಲೆ ಪಂಡೆ ಹೊರಗೆ ಇಂಜಿ ಕ್ಲೀನ್ ಮಲ್ಕೊಂಡು ತೋಜೆ ನಾನೊಂಜಿ ತೋಜಾವೆ. ಒಂದು ಪೂರ ಕೈ ಮತ್ತ ಕಂತುಂಡು, ಒಂದು ಮಸ್ತ್ ಕಂತುಂಡು ಜೆಂಜಿ. ನೀವು ಜಾಗ್ರತೆ ಮಲ್ತೋಲೆ. ಒಂದು ಕಿನ್ನೆ ಕಾರು ಬಜ್ಜಿ ಸಪುರ ಇತ್ತನ ಬೊಡ್ಚಿ ನಿಗಲಿಗ್ ಸಪುರ ಇಜ್ಜಿಡ ಮಾತ್ರ ದಿವ ನೆಟೆ ಲಕ್ಕ ಓಡು. ಕೊಂಚ ಅಡಿ ಉಪ್ಪುಂಡು ಅವು ಲಕ್ಕ ಓಡು. ಒಂದು ಕಲೆಯಲ್ಲಿ ఒక ನೆಟೆದ ಮತ್ತ ಒಂದು ಕಲೆಯಲ್ಲಿ ಓ ಒಂದೊಂಜಿ ಕಲೆಯಲ್ಲಿ ಒಂದು ಮತ್ತ ಕಲೆ ಓಡು. ಕೆಲವೇರು ದೀಪೇರು ಯಾನ್ ಕಲೆಪೆ ಐತ ಬೊಕ್ಕ ಓ ಒಂದೊಂಜಿ ಪಾಟ್ ಇಪ್ಪುಂಡು ನೆಟೆ ಐಕ್ ಇಂಚ. ಬೊಕ್ಕ ಈ ಒಂದು ರಡ್ಡ್ ಜಂಜಿನ ಇಂಚ ಬಾಗಲ ಮಲ್ತೋನೊಲಿ ಲುಂಬು ಲುಂಬುನ ತೋಜೆ. ಬೊಕ್ಕ ಒಂದೇನು ಪಂಡೆತೆ ಯಾನ್ ಇಂಚ ಗುದ್ದೋಡು. ಸುಮಾರು ಕೆಲಸ ಉಂಡು ಇಲ್ಲ ಬತ್ತಿನೆಲ್ಲ ನಂಗೆ ಕೆಲಸ ಉಂಡು ಪನ್ನ ಕ್ಲೀನ್ ಮಲ್ಪರೆಗ್ ಆಂಡ್ ಜೆಂಜಿದ ಸುಕ್ಕ. ಓಕೆ, ಇತ್ತೆ ಯಾನ್ ಪೂರ ಆಯಿನಿ ಲುಂಬುನ ತೋಜವೆ. ಈ ಬಿಸಾಲೆ ಪಾಡ ಒಂಜಿ ಪರಾತ್ ಬಿಸಾಲೆ ಬಸ ಒಂದೆ ಒಂಜಿ ಪೊಸತ್ ಇನ್ನೇನು ಸಮ ಕೈ ಮೇಲ್ ನಿಗಲ್ಲ ಇಂಚ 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 ಮಲ್ಪೊಡು. ನೆತ್ತ ಒಂದು ಪೊಯ್ಯ ಮತ್ತ ಉಪ್ಪುಂಡು ಮಣ್ಣು ಉಪ್ಪುಂಡು ಅಲ್ಲಿ ನೆಟೆ ಕೆಸರು ಉಪ್ಪುಂಡು ಕೇದು ಒಂದು ಕೇದು ಅವೇ ಐಟೇ ಶುರು ಆಪಿನ ಪೂರ ಬಂಜಿ ಬೇನೆ ಆಪಿನ ಕೆಲವರೆಗ್ ಕೆಲವರೆಗ್ ಎಂಕ ಇಂಚನೆ ಒಂಜಿ ರಡ್ಡ್ ಮೂರು ಸರ್ತಿ ಅಲ್ಲೇ ನೀರು ಪಾಡ್ದು ರಡ್ಡ್ ಮೂಜಿ ಸರ್ತಿ ಇಂಚ ಲಾಯ್ಕ್ ಲುಂಬೋಡು. ಅಲ್ಲೇ ಇಂಚ ಒಂದು ರನ್ನಿಂಗ್ ವಾಟರ್ ಇಂಚ ಪತ್ತೋಡು. ಅಲ್ಲೇ ಇಂಚಿನ ಕೇದು ಮತ್ತ ಮಗ ಒಂದು ಮತ್ತ ಕಲೆ ಓಡು. ಅಲ್ಲೇ ಇಂಚ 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 ಕಲೆ ಓಡು ಕಲೆಯದು ತುಲೆ ಲಾಯ್ಕ್ ಲುಂಬೋಡು. ಐತ ರುಚಿ ಪೋಪುಂಡು ಅಂಚ ಅಂಚ ಮನ್ಪೇರು ಕೆಲವೇರು. ರುಚಿ ದಾಲ ಪೋಪುಜಿ ಬೇಯ್ತಾಯಿ ಬೊಕ್ಕ ಲಾಯ್ಕ್ ಆಪುಂಡು. ಉಂದು ಮತ್ತ ಅಲ್ಲಿ ನೆಟದ ಮಾ ಅಂಚ ಮಾ ಒಂಜಿ ಮಾಲೆ ಮಾಲೆ ಲೆಕ್ಕ ಉಪ್ಪುಂಡು ಅವೇನು ಪೂರ ಕಲೆ ಓಡು. ಅಲ್ಲೇ ಇಂಚ ಮತ್ತ ಲಾಯ್ಕ್ ಕಲೆಯದು ಲುಂಬುಲಿ ಅಣ್ಣ ಅಂತ ಲುಂಬುನ ರಡ್ಡ್ ಮೂರು ಸರ್ತಿ ಲುಂಬುದು ಯಾನ್ ನಾನು ಒಂದು ಕಜಿಪ್ ಮಲ್ಪುನ ಸುಕ್ಕ ಮಲ್ಪುನ ತೂಕ. ಜಂಜಿನ ಕ್ಲೀನ್ ಮಲ್ತೆ ಅರ್ಧ ಕೆಜಿ ಜಂಜಿ ಕಾಣದೆ ನೆಟ್ಟೊಂಜಿ ಎಡ್ಮ ಜಂಜಿ ಉಂಡು ಆತೆ. ಬೊಕ್ಕ ಐಕ್ ಫ್ರೈ ಮಲ್ಪರೆಗ್ ಒಂದೊಂಜಿ ಒಂಜಿ ಪುಂಡಿದ ಅಂದಾಜು ಪಸೋಲೆ ನಿಗುಲು ಪನ್ನ ಆಜಿ ಚಮಚ ಉಂಡು. ಈ ಚಮಚೋಡು ನಮ್ಮ ಪಾಯಸ ಪೂರ ತಿನ್ಪತ್ತ ಆ ಚಮಚ ಟೇಬಲ್ ಸ್ಪೂನ್ ಪನ್ಪೇರ್ದು ಐಕ್. ಬೊಕ್ಕ ಮೆಂತೆ ಒಂಜಿ 12 ಲೆಕ್ಕ ಮಲ್ತದ್ದು 15 ಪಸೊಂದೆ ಯಾನ್ 12 ಒಂದು ಪೆಪ್ಪರ್ ಕಾರ್ನ್ಸ್ ಎಡ್ಡೆ ಮುಂಚಿ. ಬೊಕ್ಕ ಅವೇ ಚಮಚೋಡು ಒಂಜರ ಚಮಚ ಜೀರಾಗೆ ತೊಂದೆ ಯಾನ್. ಬೊಕ್ಕ ಅರ್ಧ ಗಡಿ ತಾರೈ ಪನ ಅರ್ಧ ಕಟ್ ಮಲ್ದಿನ ಅರ್ಧ ಗಡಿ ತಾರೈ. ಬೊಕ್ಕ ಒಂದು ನೀರುಳ್ಳಿ ಒಂಜಿ ಮಲ್ಲ ನೀರುಳ್ಳಿ ತೊಂದೆ ಯಾನ್. ಬೊಕ್ಕ ಒಂಜಿ 10 ಮುಂಚಿಗೆ ತೊಂದೆ ಎಡ್ಡೆ ಮುಂಚಿಲ ಪಾಡೊಂದುಂಡು ಐಕ್ ಪತ್ತೆ ಮುಂಚಿ. ಬೊಕ್ಕ ಓಮ ಒಂಜಿ ಪಿಂಚ್ ಪನ್ಪೇರ್ ಅದು ಒಂಜಿ ಚಿಟಕೆ ಆತೆ. ಬೊಕ್ಕ ಪುಳಿ ಕಮ್ಮಿ ಪಾಡ್ಲಿ ಪಣ್ಣ ಜಂಜಿ ಕೊಯ್ಯೋಲು ಮತ್ತು ಮರುವಾಯಿ ಮರಣಿ ಮಲ್ದೈತೆ ಯಾನ್. ಒಂದೇ ಪ್ರೊಸೀಜರ್ ಮಲ್ದಿನ ಒಂದೇ ಮೆಥಡ್. ಅವು ಪೂರ ಪುಳಿ ದೆತ್ತೊನುಜಿ ಅವು ಮೀನು ಒಯ್ತೋನುಂಡು ಪುಳಿ ಮತ್ತು ಮಸಾಲ ಒಂದಾತು ಒಯ್ತೋನು ಜಂಚಾದ್ ಲೈಟ್ ಮಸಾಲಾಡು ಲಾಯ್ಕ್ ಮಲ್ತು ಮಲ್ಪುನು. ಇತ್ತೆ ಯಾನ್ ಸಾಮಾನು ಫ್ರೈ ಮಲ್ತೊಂಗ ಬೊಕ್ಕ ದಿಂಜಿ ಬೇರೆ ದೀಪಿನ ತೋಜವೆ. ಇತ್ತೆ ಒಂಚೂರು ಆಯಿಲ್ ಪಾಡೋನು ಏನು ಮುಂಚಿ ಬೆಚ್ಚವರೆ ಮಾತ್ರ ಒಂಜೇ ಒಂಜಿ ಚಮಚ ಸ್ಪೂನ್ ಒಂಜೇ ಒಂಜಿ ಚಮಚ ಎಣ್ಣೆ ಪಾಡೋಂಡೆ. ಇತ್ತೆ ಮುಂಚಿನ ಫಸ್ಟ್ ನಾವು ಫ್ರೈ ಮಲ್ಪುಗ. ಒಂದೇ ರಪ್ಪ ಇತ್ತೆ ಯಾನ್ ಮಿಕ್ಸರ್ಗೆ ದೆಪ್ಪೆ ಪೊಡಿ ಮಲ್ಪರೆಗ್ ಯಾನಿನಿ ಜಂಜಿಗೆ ಪೊಡಿ ಪಾಡೊಂದುಲ್ಲೆ ಪಣ್ಣಾಗ ಅವು ಒಂದು ಸುಕ್ಕದ ಟೈಪುಡೆ ಮರಣಿ ಯಾನು ಒಂದೇ ಮರವಾಯಿಗೆ ಪಾಡ್ದೆ ಅಂಚೆನೆ ಬೊಕ್ಕಲ ಬೇತೆ ಬೇತೆ ಟೈಪುಡು ಮಲ್ಪರೆ ಉಂಡು ಅವೇನು ನೆಕ್ಸ್ಟ್ ತೋಜವೆ ಒಂದು ಟ್ರೆಡಿಷ್ನಲ್ ಟೈಪುಡು ಮಲ್ತೊಂದುಲ್ಲೆ ಪಣ್ಣಾಗ ದುಂಬುದ ಎಂಚ ಮಲ್ತೋತೀರ ಅಂಚೆ ಇತ್ತೆ ಮತ್ತೆ ನಮ್ಮ ಟೊಮೆಟೊ ಒಂದು ಪಾಡ್ದು ಅವೇನು ರುಚಿಗಸರಾದ ಮುಂಚಿನ ಮಿಕ್ಸರ್ಗೆ ದೆತ್ತೊಂದುಲ್ಲೆ ಯಾನು ಚೂರುಂದಾಂಡ ಯಾವ ಬಾಡಂಡ ಯಾವಡು ಐತವಕ ಈ ಕೊತ್ತಂಬರಿ ಲೈಕ್ ಪಾಡೋಂಡೆ ಯಾನು ಫ್ರೈ ಮಲ್ಪೊಡು ಎಣ್ಣೆ ಪಾಂಡಲ ಹಾಪುಡು ಎಣ್ಣೆ ಪಾಜಿಡಲ ಹಾಪುಡು ದಾಲ ಪ್ರಾಬ್ಲಮ್ ಇಜ್ಜಿ ಲಾಯ್ಕ್ ಅದು ಒಂಚೂರು ಕೆಂಪಾವಡು ಜಿಂಜಿ ಜಿಂಜಿದ ಸುಕ್ಕ ಅವು ಎಡ್ಡೆ ಹಾಪುಂಡು ನಮಗೆ ರೆಸ್ಟೋರೆಂಟ್ ತಿನ್ನಾಗ ಮಾತ್ರ ಕರುಮ್ ಕರುಮ್ ಒಂದು ಸೌಂಡ್ ಬರ್ಪುಂಡು ಬರಿತ ಟೇಬಲ್ದಾಗಲೇ ಪೂರ ಅಂಚಾದ ಇಲ್ಲಾಡ ಆರಾಮ್ ಸೇಫ್ ಲಾಗಿದ್ದು ತಿನ್ನೋಲಿ ಅಂಚಾದ ಜಿಂಜಿ ನಿಲ್ಲಾಡೆ ಸುಕ್ಕ ಮಲ್ತದ ತಿನ್ಕ ರೆಸ್ಟೋರೆಂಟ್ ಯಾನ್ಲ ಜಿಂಜಿ ಎತ್ತೊಂದಾಗ ಇಂಕೊಂಚೂರು ಆಲೋಚನೆ ಮಲ್ಪೊಡು ನಾವು ಗಟ್ಟಿ ಇಪ್ಪುಂಡು ಕೆಲವು ಸರ್ತಿ ಜಿಂಜಿ ಅವು ಕಟ್ ಒಂದು ಅಗ್ಯಾನಾಗ ಸೌಂಡ್ ಬರ್ಪುಂಡು ಐಕ್ ಇಂಕು ರೆಸ್ಟೋರೆಂಟ್ ಕಮ್ಮಿ ತಿನ್ಪಿನಿ ಜಂಜಿ ಇಲ್ಲಾಡೆ ಸಮ ಬೊಕ ಜಂಜಿ ತಿಂದ್ರೆ ಮಸ್ತ್ ಟೈಮ್ಲ ತಾಗೊಂಡು ಅವು ಉಷ್ಣ ಅಲ್ಲ ಜಂಜಿ ಮಸ್ತ್ ಐಕ್ ಮಸಾಲ ಮತ್ತ ಲೈಟ್ ಪಾಡ್ದು ಮಲ್ಪೊಡು ಅಪ್ಪುಂಡು ಇತ್ತೆ ಒಂದು ಪಟ ಪಟ ಆಂಡ್ ಪಟ ಪಟ ಆಂಡ್ ಇಲ್ಲ ಕೆಂಪಾಂಡ ಒಂದು ಚೂರು ಅವೆಲ್ಲ ನಾನು ಗೆತ್ತೊಂದುಲ್ಲ ಐತೆ ಒಂದಕ್ಕೆ ಮಿಕ್ಸಿಗೆ ಗೆತ್ತಂಡ ರಗಳೆ ಕುಡೊಂಜಿ ಬಾಜನ ಪಾಡ್ನಿಕ್ ಮರಣಿ ಮರವಾಯಿ ಕೊಡಿ ಯಾನು ತಾರಾಯಿದ ಒಂಜಿ ಚೂರು ಮಿಸ್ ಆತಲ್ಲ ಐಟ್ ಕ್ಲಿಪ್ಪು ಅವು ತಾರಾಯಿ ಪಾಡೋಡ ಐಕ್ ಐಕ್ಲಂಚೆನೆ ಮಸಾಲ ನಿಗಲಿ ಜಾಸ್ತಿ ಬೋಡಂಡ ತಾರಾಯಿ ಪಾಡ್ಲೆ ಒಂದು ಮೆಂತೆ ಇದು ಜೀರಿಗೆ ಪೆಪ್ಪರ್ ಪೂರ ಒಟ್ಟಿಗೆ ಪಾಡೊಂಬಿನಿ ಒಂಜಿ ಪಿಂಚ್ ಓಮದಿತ್ತೆ ಪಂಡೆದ ಓಮ ಒಂಚೂರು ಬೋಡ ಹಾಪುಂಡು ಅವು ಜಂಜಿ ಪೂರ ಪಾಡ್ನವು ಇತ್ತರ ಪಾಡೋಲಿ ಮೀನು ಪೂರೆಕ್ಲ ಓಮ ಪಾಡುವ ಇಂಕುಲು ಬೊಕ್ಕ ಓಮ ಬೋಡೆ ಮಸ್ಟ್ ಓಮ ಇತ್ತಂಡ ಡೈಜೆಷನ್ ಪೂರ ಎಡ್ಡೆ ಹಾಪುಂಡು ಪೂರ ನಮ್ಮ ಒಂದು ಸೌತ್ದ ಸ್ಪೈಸಸ್ ಮಾತ್ರ ಅವು ಬಾರಿ ಒಂದೇ ಉಂಡಾಯಿಟ್ಟು ಪವರ್ ಉಂಡು ಉಂದುಲ ದೆಪ್ಪುವೇನು ಒಂದು ದೆತ್ತಾಯಿನಿ ಒಂದು ಒಕರ್ಣೆಡ್ ಒಂದು ಪಾಡುದ ಇನ್ನ ಈ ಪುಳಿ ತುಲೆ ಈ ಪುಳಿನ ನಾನು ಮಿಕ್ಸರ್ಗೆ ಪಾಡೋನುವೆ ಬೊಕ್ಕ ತಾರ ಇಲ್ಲ ಪಾಡೋನುವೆ ತಾರ ಇಲ್ಲ ನಿಗುಲ್ ಬೊಕ್ಕ ಮುಂಚಿನ ಮಾತ್ರ ತುಂಡು ಮಲ್ತು ಪಾಡ್ಲಿ ಪೊಡಿ ಒಟ್ಟಿಗೆ ಮಲ್ಪುನಿ ತಾರ ತಾರ ಇಲ್ಲ ಅವಲ ಐಕೆ ನಿಕುಲು ಮುಂಚಿನ ಇಂಚ ಪೊಡಿ ಮಲ್ತೊಂದು ಪಾಡ್ಲಿ ಪೊಡಿ ಅತ್ತೆ ಏನಂತೇರಿ ಕಟ್ಟು ಮಲ್ತದ್ದು ಪಾಡ್ಲಿ ಇಜ್ಜಿಂಡ ತಾರ ಈ ಪಕ್ಕ ಸಣ್ಣ ಹಾಪುಂಡು ಮುಂಚಿ ಲೇಟ್ ಹಾಪುಂಡು ಒಂದು ಪಕ್ಕ ಆಪಿನಂಚಿನ ಒಂಜಿ ಇಷ್ಟ ಲೆಕ್ಕ ಪನ್ನಾಗ ರಪ್ಪ ಹಾಪುಂಡು ಇక ಜಂಜಿಗೆ ಲಾಯ್ಕ್ ಹಾಪುಂಡು ಸ್ವೀಟ್ ಸ್ವೀಟ್ ಹಾಪುಂಡು ಒಂಚೂರು ಲಾಯ್ಕ್ ಹಾಪುಂಡು ಜಂಜಿದ ಟೇಸ್ಟೇ ಬೇತೆ ಟರ್ಮರಿಕ್ಲ ಪಾಡ್ಯಾನ ಇತ್ತು ಪಾಡ್ಯ ಬೊಕ್ಕ ಇತ್ತೆ ನಮ್ಮ ಜಂಜಿನ ಬೇರೆ ದೀಕ ಬೊಕ್ಕ ಮಸಾಲಾನ ಪೊಡಿ ಮಲ್ತೊಂದು ಇಪ್ಪೆ ಬೊಕ್ಕ ಜಂಜಿನ ಬೇರೆ ದೀಕ ನಮ್ಮ ಒಂದು ತುಲೆ ಇತ್ತೆ ಮಸಾಲ ಯಾನ್ ಪೊಡಿ ಮಲ್ತೊಂದುಲ್ಲೆ ಮುಂಚಿನ ರೆಡ್ ಭಾಗ ಮಸಾಲ ಪೊಡಿ ಆಂಡ್ ಲೈಟ್ ಲೈಟ್ ಅದು ಪೊಡಿ ಆಂಡ್ ಒಟ್ಟಿಗೆ ಮಲ್ತೊಂದು ಇಂಚ ಬೀರದು ಕೋರಿದ ಸುಕ್ಕ ಮಲ್ಪುನಕ್ಕನೆ ಮಲ್ಪುನಿ ಯಾನು ಕೆಲವು ಸರ್ತಿ ಬೇತೆ ಬೇತೆ ಮಲ್ಪೆ ಪೊಡಿ ಇತ್ತೆ ಯಾನ್ ಒಟ್ಟು ಮಲ್ತೊಂದುಲ್ಲೆ ನಮ್ಮ ಒಂಜಿತೆ ಬಿಸಾಲೇಡು ಮಲ್ಪುಗ ಅವೇನು ಈಸಿ ಹಾಕೊಂಡು ಬೇಗಲ ಹಾಕೊಂಡು ಮಸ್ತ್ ಓಲ್ಡ್ ಟೈಪ್ದ ರೆಸಿಪಿ ಮಲ್ಪುನಿ ಯಾನ್ ಪಣ್ಣಾಗ ಟೊಮೆಟೊ ಪೂರ ಪಾಡುವೇರು ಯಾನ್ ಟೊಮೆಟೊ ಪಾಡುಜಿ ಬಿಸಾಲಿಗೆ ಯಾನ್ ಚೂರು ಎಣ್ಣೆ ಮೈತೊಂದುಲ್ಲೆ ಈತೆ ಅವು ಎಣ್ಣೆ ಒಂಜಿ ರಡ್ಡ್ ಮೂಜಿ ಚಮಚದಾತ ಎಣ್ಣೆ ಉಂಡು ಚೂರು ಒಗ್ಗರಣೆ ಚೂರು ಕಾಯರೆಗ್ ಬೊಕ್ಕ ಒಂಜಿ ಚೂರು ಈತ್ ಸಾಸಿಮಿ ಪಾಡೊಂದುಲ್ಲೆ ಯಾನ್ ಒರ ಒರ ಒಂಜೊಂಜಿ ಟೈಪ್ ಮಲ್ಪುವೆ ಯಾನ್ ಈಗ ಪಟ ಪಟ ಒಂದುಂಡು ಐತಂತೆ ಬೇರೆ ಸೊಪ್ಪು ಪಾಡ್ದ ಐತ ಬೊಕ್ಕ ಒಂದೊಂದು ಚೂರು ಖಾರ ಎಕ್ಕಡು ಆತೆ ಪಾಡ್ದಿನ ಮಂಚಾದ ರಡ್ಡ್ ಮುಂಚಿ ಅವು ರಟ್ಟು ಉಂಡು ಮುಂಚಿ ಮುಂಚಿ ಪಾಡಿ ಕೂಡಲೇ ಬೆಳ್ಳುಳ್ಳಿ ಪಾಡ್ಲೆ ಒಂಜಿ ನಾಲೈದು ಸಲ ಕಟ್ ಮಲ್ದೀತೆ ಯಾನ್ ಐತ ಬೊಕ್ಕ ಅವು ಆನಿಯನ್ ಎಲ್ಲ ಪಾಡ್ನ ಐತ ಬೆರಿಕೆ ಆನಿಯನ್ ಪಾಡ್ದು ಲೈಕ್ ಮಲ್ತದು ಫ್ರೈ ಮಲ್ಪೊಡು ಈತ ಆನಿಯನ್ ಯಾನೈತೆ ಪಾಡೊಂದುಲ್ಲೆ ಕಟ್ ಬಂದಿನ ಆನಿಯನ್ ಚೂರು ಫ್ರೈ ಮಲ್ಕೊಂಡೆ ಜಾಸ್ತಿ ಫ್ರೈ ಬರ್ತೇನೆ ಇಕ್ಕದಲ್ಲ ನೀರುಳ್ಳಿ ಬಾಡಂಡು ನೀರುಳ್ಳಿ ಬಾಡಿನ ಕೂಡಲೇ ನಮ್ಮ ಜಂಜಿ ಪಾಡೋಡು ಯಾನ್ ಇಂಚನೆ ಒಗ್ಗರಣೆ ಪಾಡು ಲಾಯ್ಕ್ ಹಾಕೋಡು ಬೊಕ್ಕ ಅರೆಪು ದೊಟ್ಟುಗುಲ ಪಾಡ್ರೆ ಹಾಕೊಂಡು ಬೊಕ್ಕ ಟೊಮೆಟೊ ಪಾಡ್ದುಲ ಬೇತೆ ಟೈಪ್ ಮಲ್ಪರೆ ಹಾಕೊಂಡು ಅವಲ ಪನ್ಪೆ ನಾಂಡ ಒಂದು ಟ್ರೆಡಿಷನಲ್ ಮೆಥಡ್ ಮಲ್ಪುನಗ ದುಂಬು ಮತ್ತು ಟೊಮೆಟೊ ಇತ್ತಿದ್ವಿ ಏನು ಇಲ್ಲಾಡು ತುಂಬ ಟೊಮೆಟೊ ಇತ್ತು ಜಿಲ್ಲೆಡೆ ಏನೋ ತರಕಾರಿ ತಿಕ್ಕೊಂಡು ಐಟೆ ಮಲ್ಕೊಂಡು ಇತ್ತು ದುಂಬು ಮಾತ್ರ ಒಂದು ಅಂಚಾದು ಇತ್ತೆ ನಮ್ಮ ಒಂದು ಟೊಮೆಟೊ ಬಚ್ಚಿ ಪುಳಿ ಪುಳಿ ಪಾಡೋಡು ಐಕ್ ನೆಕ್ಕಿತ್ತೆ ಉಪ್ಪು ಪಾಡಿಯಾನು ಉಪ್ಪು ಒಂಚೂರು ಕಲ್ಲುಪ್ಪು ಪಾಡೋಲ್ಲ ಎಡ್ಡೆ ಹಾಕೋಡು ಕಲ್ಲುಪ್ಪು ಇಂಚ ಚೂರು ಒಂದು ಮಂಜಲ್ ಪಾಡು ಇತ್ತೆ ನೆಕ್ ಒಂಚೂರು ಇತ್ತೆ ಒಂದೇನು ಒಂಚೂರು ಫಾಸ್ಟ್ ಮಲ್ತದ್ದು ಒಂಚೂರು ಒಂದು ಬೇಯಾಡು ಐಡ್ ಬೊಕ್ಕ ನಮ್ಮ ಒಂದು ನೀರು ಬಿಟ್ಕೊಂಡಿದ್ದೆ ನೀರು ಬುಡಾಡು ಒಂಚೂರು ಮುಟ್ಟಿದಿಪ್ಪೆ ಬೇಯಾಡು ಐತ ಬೊಕ್ಕ ನಮ್ಮ ಮಸಾಲ ಪಾಡುದ ಈಸಿ ಉಂಡು ನಿಗಲು ಒಂಜಿ ಕಡೆ ದೀಯರ್ಡ ಪಾಂಡೆ ಈಗ ಮೀನು ಒಂದು ಒಂದು ಜಂಜಿ ಕಂದು ಮಲ್ಪರೆ ಹಾಕುದು ಬೊಕ್ಕ ಕಮ್ಮಿನ ಲಾಯ್ಕ್ ಹಾಕುದು ಕೋರಿ ಸುಕ್ಕದ ಲೆಕ್ಕನೆ ಹಾಕುದು ಒಂದೇ ಅಂತೆ ಪೊರ್ತು ಮುಚ್ಚಿದೀಪೆ ಚೂರು ಇತ್ತೆ ನೀರು ಬುಡ್ಪುಣ ತೂಕ ನೀರು ಬುಡ್ಜಿಡ ನೀರು ಪಾಡೋಡು ಹಾಕೊಂಡು ಇಂಚ ನೀರು ಬುಡ್ಪುಣೊಂದು ಒಂತೆ ನೀರು ಪಾಡೋನು ನಾವು ಜಂಜಿ ಬೇಯಾಡು ಅಂತೆ ಒಗ್ಗರಣೆಡು ಕಮ್ಮೆನ ಹಾಕೊಂಡು ಐದು ಬೊಕ್ಕ ಮಸಾಲ ಪಾಡು ಇಂಜಿ ಅಂತೆ ಬೇಯಾಡು ಯಾನು ಪೊಡಿ ಪಾಡ್ನು ನಿಗರಿಗೆ ಮರಣಿಯನ್ ಮರವಾಯಿಗೆ ತೋಜದೆ ಪೊಡಿ ಪಾಡ್ದು ಅವೇ ನಮ್ಮ ನಮ್ಮ ನೀಡು ಪೊಡಿ ಪಾಡ್ನು ಅವು ಮಸ್ತ್ ಎಡ್ಡೆ ಹಾಪುಂಡು ನಮ್ಮ ಕೊಂಜಿ ದಾಲ್ ಸಾರು ಇತ್ತಂದ ಬೊಕ್ಕ ಸಾರುಗಳು ಆಯ್ಕೆ ಹಾಪುಂಡು ಒಂದು ದಿವಸ ಮುಚ್ಚಿದೀಪೆ ಬೊಕ್ಕ ಬೇತಾಯಿಲೆ ತೋಜವೆ ಪೊಡಿ ಪಾಡ್ನೆ ತುಲೆ ಜಂಜಿತೆ ಬೇಯನ್ ಬತ್ತಂಡು ಅವು ಬೇಗ ಬೇಯ್ಕೊಂಡು ದಾಲ್ ಹಾಕಿ ಮಸ್ತ್ ಉಂಡು ಅವಳು ಪಂದಿದ್ದೆ ಪೊಡಿ ಪಾಡುವೆ ಪೊಡಿ ಪಾಡ್ನೇನೋ ಅಂತೆ ಬೇಯಾಡು ಪೊಡಿ ಪಾಡ್ನ ಬಂದಾಗ ಒಂದು ಸುಕ್ಕ ಟೈಪ್ ಏನು ಪಂಡೆನಿಗಳ್ಳ ಬೊಕ್ಕ ಬೇತೆ ಬೇತೆ ಟೈಪ್ ಉಳ್ಳ ಮಲ್ಪರೆ ಹಾಕೊಂಡು ಅವು ನೆಕ್ಸ್ಟ್ ತೋಜಾಗ ಪೂರೈತೆ ಒಂದೇನು ಒಂದು ಮಲ್ತದ್ದು ಪಾಡುವೆ. ಮಿಕ್ಸಿ ಹಿಡಿತೀನ ಈ ಮಿಕ್ಸಿನ ತೊರತದ ಒಂಚೂರು ನೀರು ಪಾಡೋಡು ಹಾಕೊಂಡು ಇತ್ತೆ ಒಂದೇನು ಲಾಯ್ಕ್ ಮಾಡ್ತದೆ ಇಂಚ ಮೋಕುದ ಪೂರ ಅರೆ ಪೈಕ್ ಕುಲ್ಲೋಡು ಬೈಕ್ ಜಂಜಿ ಒಂದು ಒಂಜಿ ಏತು ಶೋಕ ಹಾಕೊಂಡು ತೂಲೆ ನಂಗೆ ಜಂಜಿಲ ಲಾಯ್ಕ್ ತಿಂದ ತಿಕ್ಕೊಂಡು ಇತ್ತುಂಟು ಜಂಜಿಲ ತಿಂದ ತಿಕ್ಕೊಂಡು ಬೊಕ್ಕ ಪೊಡಿಲ ಆಯ್ತು ತಿಕ್ಕೊಂಡು ಒಂಚೂರು ಸಾಮಾನು ಜಾಸ್ತಿ ಪಾಡೋಂಡಲ್ಲ ಅప్పుడు ಕೆಲವರಿಗೆ ಐಟ್ ತಾರ ಎಚ್ಚ ಬೊಡ್ಚಿ ಎಂಚ ಮಾತಾಡ್ಕೊಂಡು ಅವಾಗ ಖಾಲಿ ಪೊಡಿ ಪಾಡಿದ್ರೆ ಮಲ್ಪೋಲಿ ಒಂದು ತುಲೆ ಎಂತ ಬೇಯಾಡಿತೆ ಒಂಚೂರು ತೆಕ್ಕ ನೀರು ಪಾಡುವೆ ಮಿಕ್ಸಿದ ದೊರತದ ಈ ಮಿಕ್ಸಿ ದೊರತದ ಚೂರು ನೀರು ಪಾಡುವೆ ನಾನೊಂಜಿ ಸಾಧಾರಣ ತುಲೆ ಈ ಲೋಟೆ ಒಂಜಿ ಲೋಟೆ ನೀರು ಪಾಡಿಯೆ ಒಂದಕ್ಕೆ ಅವು ಒಂಚೂರು ಬೇಯಾಡು ನಾನು ಡ್ರೈ ಹಾಕೊಂಡು ತೂಲೆ ನೀರು ಕ್ರ್ಯಾಬ್ ಸುಕ್ಕ ಯಾನ್ ಉಪ್ಪು ಕರೆಕ್ಟ್ ಆಗ್ತದೆ. ಒಂದು ಮಸಾಲ ಬೇಯಾಡು ಜಂಜಿ ಸುಕ್ಕ ಎಂತ ಅಂತೂಕ ಜಂಜಿ ಸುಕ್ಕ ರೆಡಿ ಆಂಡು ಸೇಮ್ ಮರವಾಯ್ದ ಸುಕ್ಕ ಲೆಕ್ಕನೆ ಒಂದು ಪಸೆ ಪಸೆ ದೀಲೆ ಒಂತೆ ಜಂಜಿಗೆ ಒಂಚೂರು ಮರವಾಯಿಡಾಣ ಮಲ್ಲೆ ಜಲೆ ಇಂಚ ಒಂತೆ ಪಸೆ ಪಸೆ ದೀ ಓಡಲೆ ಇಂಚ ಪಸೆ ಪಸೆ ಇಪ್ಪೋಡು ಒಂದು ಬೊಕ್ಕ ಅಡಿಗೆ ಡ್ರೈ ಹಾಕೊಂಡು ಬೊಕ್ಕ ಜಂಜಿನ ಅಂತೆ ಪೊರ್ತು ಬುಡ್ದು ನೋಡು ಆಯ್ಕೆ ಹಾಕೊಂಡು ಜಂಜಿ ಸುಕ್ಕ ರೆಡಿ ಆಗ್ತಡು. ಬೊಕ್ಕ ಯಾನು ನಿಗಲೆ ಪಂಡೆ ಮರುವಾಯಿಗೆ ಜಂಜಿಗೆ ಹದೋ ಹದೋಟು ಮಸಾಲ ಪಾಡ್ಲೆ ಖಾರ ಕಮ್ಮಿ ಅಲ್ಪ್ಲೆ ಅವು ಜಂಜಿ ತಿನ್ನೆ ನಮ್ಮ ಬಾಯಿ ಒಂಚೂರು ಗಾಯ ಹಾಕೊಂಡು ಪನ್ನ ಅಗ್ಗಿ ಅಗ್ಗಿದು ಬೊಕ್ಕ ಅವು ಮಸಾಲ ಖಾರ ಇವಾಗ ತಿಂದ್ರೆಗೆ ಹಾಪು ಜಂಚಾದು ಯಾನು ಹದ್ದು ಕೊರ್ತಿನ ಮಸಾಲನೆ ಪಾಡ್ಲೆ ಒಂಜಿ ಕೆ ಜಿಗೆ ಜಂಜಿ ಒಂಜಿ ಇರುವ ಜಂಜಿ ಇತ್ತುಂಡಲ ಮುಂಚೆ ಒಂಜಿ ರಡ್ಡೆ ಹೆಚ್ಚ ಪಾಂಡೆ ಬೊಕ್ಕ ಒಂಜಿ ಜಾಸ್ತಿ ಮುಂಚೆ ಕೊಡ್ಚಿ ಖಾರ ಹಾಕೋಡು ಐಕ್ ಬೊಕ್ಕ ಎಡ್ಡೆ ಮುಂಚಿನ ಒಂತೆ ಪಾಡುವ ನಮ್ಮ ಅಂಚಾದು ಒಂದು ಹದ ಖಾರ ಅದು ಬಾಯಿಗೆ ಎತ್ತು ನಮಕ್ ಬೋಡು ಕ್ರ್ಯಾಬ್ ಉಷ್ಣ ಅಂಚಾದು ಹೆಲ್ತ್ ಕ್ಯಾಲ್ಸಿಯಂ ಹೈ ಉಂಡು ನೆಟ್ಟಲ ಅವು ಚಿಪ್ಪುದ ಮತ್ತೆ ಇಂಚಿನ ಮೀನು ಉಪ್ಪುಂಡು ಮುಚ್ಚಿದ ಉಪ್ಪುಂಡು ಐಕ್ ಐಟ್ ಮಾತ್ರ ಕ್ಯಾಲ್ಸಿಯಂ ಇಪ್ಪುಂಡು ಹೈ ಸೊ ಅವುಲ ನಮ್ಮ ಖಾತೆ ಹೀಟ್ ಕೊರ್ಪುಂಡು ಒಂದು ಬಾಡಿಗೆ ಅಂಚಾದು ನಮ್ಮ ಬೊಕ್ಕ ತಂಪು ಪೂರ ಮಲ್ಪ್ಲೆ ನೀವು ಬೊಕ್ಕ ನೀರು ದೋಸೆ ಪೂರ ಎತ್ತೊಟ್ಟು ತಿನ್ಪಾಡ ಏನ್ ಕರಕುಂಬುಡದ ಮಲ್ದೆತ ನೀರು ದೋಸೆ ಆ್ಯಶ್ ಗಾರ್ಡ್ ಅವೇನು ತಿನ್ಲೆ ನೆತ್ತೊಟ್ಟುಗು ಆಯ್ನ ತಂಪು ಮಲ್ತಂಡೆ ಇಡ್ಡೆ ಒಂದು ಪೂರ ಜಂಜಿ ಮಾತ ತಿನ್ನಾಗ ಗೊತ್ತುಕೊಂಡು ಆಲ್ರೆಡಿ ಮಾತಿರಿಲ್ಲ ಅಂಡ್ ಅಟ್ಲೀಸ್ಟ್ ಪನ್ಪಿನಿ ಒಂಜಿ ಬೊಕ್ಕ ಎನ್ನ ಈ ರೆಸಿಪಿಲ ಇಷ್ಟ ಪಂದ್ ಎನ್ನುವೆ ನಿಗಲೆಗ್ ಬೇತೆ ಬೇತೆ ಟೈಪ್ದ ಜಂಜಿಲ ಫ್ಯೂಚರ್ ಒಂಜೊಂಜೆ ತೋಜೊಂದು ಪೋಪೆನ್ ಬೊಕ್ಕ ಫಿಶ್ದ ರೆಸಿಪಿ ಪೂರ ತೋಜಾರೆ ಉಂಡು ಪೆಂಡಿಂಗ್ ಇತ್ತಿನ ಗೊತ್ತುಂಡು ಕಮೆಂಟ್ ಕೆಲವು ಜನ ಮಸ್ತ್ ಜನ ಕೇಂದಿನ ರೆಸಿಪೀಸ್ ಉಂಡು ಒಂದು ಕೇಂದಿನರೆಗ್ ಐಟ್ ಸ್ಪ್ರೆಡ್ ಪಾಸಿಟಿವಿಟಿ ಪಂದುಂಡು ಪನ್ ಐತರ್ಥ ಮಾತ ಕೋಡಿಗಲ ಪಾಸಿಟಿವಿಟಿ ಸ್ಪ್ರೆಡ್ ಮಲ್ಪುನ ಒಂಜಿ ಥಿಂಕ್ ಮಲ್ಪೋಡು ಪಂದ್ ಸೊ ಒಂದು ಕೇಂದಿನ ಅರೆಗ್ ಜಂಜಿದ ಸುಕ್ಕ ರೆಡಿ ಆತಂಡು ಬೊಕ್ಕ ನಿಗುಲು ಟ್ರೈ ಮಲ್ಪ್ಲೆ ಎಂಕ್ ಪನ್ಲೆ ಮಸ್ತ್ ರೆಸಿಪಿ ಟ್ರೈ ಮಲ್ತದ ಪಂತೇರು ಖುಷಿ ಆಂಡ್ ಎಂಕ್ ಅವು ಕೇಂದು ಎಂಕ್ ಆತೆಯವ್ ನಿಗುಲು ಎಂಕ್ ರೆಸಿಪಿ ಟ್ರೈ ಮಲ್ತದ ನಾನು ಎನ್ನ ರೆಸಿಪಿ ತೋದು ಇಷ್ಟ ಮಲ್ತದ ಅವೇನು ಟ್ರೈ ಮಲ್ತದ ಎಂಕ್ ಕಮೆಂಟ್ ಪಾಡ್ನೆ ಭಾರಿ ಖುಷಿ ಕೊರ್ಪುಂಡು ಎಡ್ಡೆ ಆತನ್ ಪಂದ್ ಅವೇ ಎಂಕ್ ನಿಗುಲು ಕೊರ್ಪಿನ ಗಿಫ್ಟ್ ಬೊಕ್ಕ ಒಂದು ರೆಸಿಪೀಸ್ ಮಾತ ಟ್ರೈ ಮಲ್ಪ್ಲೆ ಬೊಕ್ಕ ಎಂಕ್ ಪನ್ಲೆ ಒಂತೆ ಪೊರ್ತು ಚಪ್ಪೆ ಒಂದು ಅಂತ ನೋಡಿ ಬೆಚ್ಚ ಬೆಚ್ಚ ತಿಂದ್ರೆ ಆತು ಒಂದು ಅಪ್ಪುಜಿ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಎನ್ನ ರಡ್ಡ್ ಚಾನಲ್ನ ವಿನು ಶೆಟ್ಟಿಸ್ ವರ್ಲ್ಡ್ ಬೊಕ್ಕ ಫಸ್ಟ್ ತೂಪಿನಗಲೆ ಪನ್ಪಿ ನಾನು ಬೊಕ್ಕ ವಿನು ಶೆಟ್ಟಿಸ್ ಕಿಚನ್ ರಡ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಬೊಕ್ಕ ಸಪೋರ್ಟ್ ಮಲ್ಪ್ಲೆ. ಇಂಚಿನ ಎಡ್ಡೆ ರೆಸಿಪಿ ಪಾಡ್ರೆಗ್ ಮೋಟಿವೇಶನ್ ತಿಕ್ಕೊಂಡು ಎಂಕ್. ಮಾತೆರೆಗ್ಲ ಶೇರ್ ಮಲ್ಪ್ಲೆ ಎನ್ನ ರೆಸಿಪೀಸ್. ಬೆಲ್ ಬಟನ್ಲ ಪ್ರೆಸ್ ಮಲ್ಪ್ಲೆ, ಬೊಕ್ಕ ಲೈಕ್ಲ ಕೊರ್ಲೆ, ಲೈಕ್ ಒತ್ತುಲೆ ಒಂಜಿ. Thank you.